महम्मद बड्डूर हांच्या कवितेचें नांव फालें. कितल्याकी कालच्यांक उतरून आयच्या दिसाक पावल दवरलां. कितल्याकी कालच्यांक उतरून आयच्या दिसाक पावल दवरलां. फाल्यां फाल्यां जावन उरलां. फाल्यां आनी कोणें पळयलां. आयज कोणेकी जेवचें जेवण फाल्यां खाण दवरूंक आसा. आयज कोणेकी जेवचें जेवण फाल्यां खाण दवरूंक आसा. फाल्यां हो खाता की ना की तो भुकेन वळवळोन आसा. मिठा उदक पिवोवन मोडां सावें उदक गळोवन आसात. मिठा उदक पिवोवन मोडां सावें उदक गळोवन आसात. वांटून का सांगोन माती आपोवन आपोवन सांगोन आसा. कितल्याकी वर्सां तावन दर्या पोसून आसा भुमीक. कितल्याकी वर्सां तावन दर्या पोसून आसा भुमीक. तुका पोसुले आवय बापयक 4 दिसांक तुवें पोसलें. मुर्गां सावण्याचें सूख पळय फाल्यां म्हणचें तांकां आसा. मुर्गां सावण्याचें सूख पळय फाल्यां म्हणचें तांकां आसा. फाल्यां खातीर सगळें करताय आज तुका सूख आसा. फाल्यां खातीर सगळें करताय आज तुका सूख आसा. देव बरें करूं. पयले 2-3 चुटकी सांगून कविता वाचता. ಬಾರಿ ಮೋಕೆ ಭಾರಿ ಪ್ರೀತಿ ಭಾರಿ ಮೋಕೆ ಭಾರಿ ಪ್ರೀತಿ ಎಂಕ ಎನ್ನ ಬಡಿದಿಡ. ಭಾರಿ ಮೋಕೆ ಭಾರಿ ಪ್ರೀತಿ ಎಂಕ ಎನ್ನ ಬಡಿದಿಡ. ಅಲೆನ ಸುಖಕ್ಕೂ ನಟ್ಟೊಂದಿತ್ತೆ ದಿನೊಲ ಕಾಂಡೆ ದೇವರಡ. ಅಲೆನ ಸುಖಕ್ಕೂ ನಟ್ಟೊಂದಿತ್ತೆ ದಿನೊಲ ಕಾಂಡೆ ದೇವರಡ. ಎನನು ಬೋಡ್ಡ ವಿದುರ ಮಲ್ಪು ವಿಧಿಯಾನು ಎನ್ನುವೆ. ಎನನು ಬೋಡಂಡ ವಿದುರ ಮಲ್ಪು ವಿಧಿಂದಿಯಾನು ಎನ್ನುವೆ. ಆಂಡ ಎನ್ನ ಬಡಿದಿನಿ ಈ ಮುಂಡೆ ಮಾತ್ರ ಮಲ್ಪಡ. ಆಂಡ ಎನ್ನ ಬಡಿದಿನಿ ಮುಂಡೆ ಮಾತ್ರ ಮಲ್ಪಡ. ಆಯ್ತಾ, ಸೂಕ್ಷ್ಮತೆನ ಅರ್ಥ ಮಲ್ತೊಂಡ್ಲಿ. ಬಯ್ಯಡೆ ಕಾಲಿ ಕೈಟಿ ಇಲ್ಲಡೆ ಬಣ್ಣಗ ಜೋಕ್ಲೆ ಮೋನೆಡಿ ತೆಲಿಕೆನ್ ತೂದು ಯಾನು ದಿನೋಲ ಸೈಯೊಂದಿತ್ತೆ. ಸಾವು ಬಯ್ಯಡೆ ಕಾಲಿ ಕೈಟ್ ಇಲ್ಲಡೆ ಬಣ್ಣಗ ಜೋಕ್ಲೆ ಮೋನೆಡಿ ತೆಲಿಕೆ ತೂದು ಯಾನು ದಿನೋಲ ಸೈಯೊಂದಿತ್ತೆ. ಮುಜಿನೆ ಚುಟ್ಕ. ದಾದಬೋಡು ಕೇಂಡೆ ಆಯೆ ಪ್ರೀತಿ ಮಲ್ಪಿ ಪೊನ್ನಡ. ದಾದಬೋಡು ಕೇಂಡೆ ಆಯೆ ಪ್ರೀತಿ ಮಲ್ತಿ ಪೊನ್ನಡ. ಪಂಡಲಾಲು ಕಣತು ಕೊರ್ಲೆ ಮಾಲೆ ಒಂಜಿ ಒಜಿರದ. ಪಂಡಲಾಲು ಕಣತು ಕೊರ್ಲೆ ಮಾಲೆ ಒಂಜಿ ಒಜಿರದ. ಮಾಲೆಗಾತ್ರ ಬೆನಿಯರಾದು ಊರು ಬುಡಿಯೇ ಬೆಪ್ಪೆ. ಮಾಲೆಗಾತ್ರ ಬೆನಿಯರಾದು ಊರು ಬುಡಿಯೇ ಬೆಪ್ಪೆ. ಮಾಲೆ ಪತ್ತೊಂದು ಬಣ್ಣಗಾಲು ರಡ್ಡು ಜೋಕಲ್ನ ಅಪ್ಪೆ. ಎಲ್ಲೆ ಏತೋ ಕೋಡೆಲನ್ನು ದಾಂಟದು. ಏತೋ ಕೋಡೆಲನ್ನು ದಾಂಟದು ಇನಿತ ದಿನಕ್ಕೂ ಪಜ್ಜದೀತೆ. ಏತೋ ಕೋಡೆಲನ್ನು ದಾಂಟದು ಇನಿತ ದಿನಕ್ಕೂ ಪಜ್ಜದೀತೆ. ಎಲ್ಲೆ ಎಲ್ಲೆನೇ ಆದುಂಡು. ಎಲ್ಲೆ ಎಲ್ಲೆನೇ ಆದುಂಡು. ಎಲ್ಲೆನು ಇದಮುಟ್ಟ ಏರ್ತೂತೆ. ಎಲ್ಲೆನು ಇದಮುಟ್ಟ ಏರ್ತೂತೆ. ಇನಿ ಏರೋ ತಿನ್ಪಿ ತೆನಸನು. ಇನಿ ಏರೋ ತಿನ್ಪಿ ತೆನಸನು ಎಲ್ಲೆಗು ದೆತ್ತು ದೀವೊಂದುಲ್ಲೆ. ಇನಿ ಏರೋ ತಿನ್ಪಿ ತೆನಸನು ಎಲ್ಲೆಗು ದೆತ್ತು ದೀವೊಂದುಲ್ಲೆ. ಎಲ್ಲೆ ಇಂಬೆ ತಿನ್ಪೆನ ಇಜ್ಜ. ಎಲ್ಲೆ ಇಂಬೆ ತಿನ್ಪೆನ ಇಜ್ಜ ಅಯೇ ಬಡವುಡು ದುನಿತೊಂದುಲ್ಲೆ. ಎಲ್ಲೆ ಇಂಬೆ ತಿನ್ಪೆನ ಇಜ್ಜ ಅಯೇ ಬಡವುಡು ದುನಿತೊಂದುಲ್ಲೆ. ಉಪ್ಪಿ ನೀರಿನ ಪರ್ದು ಮುಗಲು ಚೆಪ್ಪೆ ನೀರಿನ ದೊರಿತೊಂದುಂಡು. ಉಪ್ಪಿ ನೀರಿನ ಪರ್ದು ಮುಗಲು ಚೆಪ್ಪೆ ನೀರಿನ ದೊರೆತೊಂದುಂಡು. ಪಟ್ಟು ತಿನ್ಲ ಪಂಡದು ಮಣ್ಣು. ಪಟ್ಟು ತಿನ್ಲ ಪಂಡದು ಮಣ್ಣು ಲೆತ್ತು ಲೆತ್ತದು ಪಣೊಂದುಂಡು. ಪಟ್ಟು ತಿನ್ಲ ಪಂಡದು ಮಣ್ಣು ಲೆತ್ತು ಲೆತ್ತದು ಪಣೊಂದುಂಡು. ಏತೋ ವರ್ಷ ದಿಂಚ ಕಡಲು ತಾಂಗೊಂದುಂಡು ಈ ಭೂಮಿನಿ. ಏತೋ ವರ್ಷ ದಿಂಚ ಕಡಲು ತಾಂಗೊಂದುಂಡು ಈ ಭೂಮಿನಿ. ತಾಂಗ್ ತರ್ಕಿನ ಅಪ್ಪೆ ಅಮ್ಮನು. ತಾಂಗ್ ತರ್ಕಿನ ಅಪ್ಪೆ ಅಮ್ಮನು 4 ದಿನ ಈ ತಾಂಗಿಯನ. 4 ದಿನ ಈ ತಾಂಗಿಯನ. ಮುರ್ಗೋ ಪಕ್ಕಿಲೆ ಸುಕೊನು ತೂಲ. ಮುರ್ಗೋ ಪಕ್ಕಿಲೆ ಸುಕೊನು ತೂಲ. ಎಲ್ಲೆ ಪನ್ಪುನ ಐಕುಂಡ. ಮುರ್ಗೋ ಪಕ್ಕಿಲೆ ಸುಕೊನು ತೂಲ. ಎಲ್ಲೆ ಪನ್ಪುನ ಐಕುಂಡ. ಎಲ್ಲೆಗಾದು ಮಾತ ಮಲ್ತಿನ. ಎಲ್ಲೆಗಾದು ಮಾತ ಮಲ್ತಿನ. ನಿಕ್ಕು ಇನಿ ಸುಖ ಉಂಡ. ನಿಕ್ಕು ಇನಿ ಸುಖ ಉಂಡ. ಸೊಲ್ಮೆಲು